ಹಾಯ್ ಹಲೋ ನಮಸ್ಕಾರ ಮಾತ್ರೆಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರು ವಾಸ್ತುಲು ಟಾಕ್ಸ್ ಮಾತೆಲ್ಲ ಸೌಖ್ಯ ಬಂದು ಎನ್ನುವ ಯಾಲ ಮಸ್ತ್ ಸೌಖ್ಯ ಇನ್ನತೆ ಒಂಜಿ ಹೊಸ ಬ್ಲಾಗ್ ಮಾತಾಡಿಲ್ಲ ಸ್ವಾಗತ ಸುಸ್ವಾಗತ. ಸೊ ಇನ್ನಿತ ಬ್ಲಾಗ್ ದಾದ ಪಂಡ ನಾನು ಕೋಡೆ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಾಡ್ತಿದ್ದೆ ಕಾಂಡದ ಪೊರ್ತುಡು ರಿವ್ಯೂದತ್ತು ಕಾಂಡದ ಪೊರ್ತುಡು ಒಂಜಿ ವಿಡಿಯೋ ಅಪ್ಲೋಡ್ ಮಾಡ್ತಿದ್ದೆ ಅಮ್ಮನ ಮೋಕೆ ಪನ್ನದು ಕೈತಲಿಪ್ಪುನಾಗ ಅಕ್ಕನ ಬೆಲೆ ಗೊತ್ತಾಪುಜಿ ಅಕ್ಕಲ ನಮ್ಮದು ದೂರ ಆಯ ಬುಕ್ಕನೆ ಬೆಲೆ ಗೊತ್ತಾಪುನ ಪಂದಲ ಪಂದಿತ್ತೆ ದಾದ ಪಂಡ ಆ ವಿಡಿಯೋ ಮನ್ಪುನ ಮೇನ್ ಉದ್ದೇಶ ದಾದ ಪಂದ ಕೇಂದ್ರ ಇತ್ತದ ಈ ಒಂಜಿ ಕಾಲಡು ಏನಪ್ಪಂಡ ಜೋಕುಲು ಆಡು ಆ ಜೋಕುಲೆ ಆವಡು ಪೊಂಜೋಕುಲೆ ಆವಡು ಅಕ್ಕಲ್ನ ಡ್ಯೂಟಿ ಅಕ್ಕಲ್ನ ಪರ್ಸನಲ್ ಲೈಫ್ ಅಕ್ಕಲ್ನ ಫ್ರೆಂಡ್ ಝೋನ್ ಪಂದಂದು ಅಕ್ಕಲ್ನ ಪ್ರಾಬ್ಲಮ್ಸ್ ಪಂದಂದು ಬಿಸಿ ಉಪ್ಪೇರು ಅಂಚಾದ ಇಲ್ಲಡ್ ಅಕ್ಲಿನ ಒಂಜಿ ಕೇರ್ ಮನ್ಪುನ ಅಕ್ಲೆ ಉಲ್ಲೇರು ಅಕ್ಲಿಗೋಸ್ಕರ ಒಂಜಿ ಜೀವ ಕಾತೊಂದಿಪ್ಪುಂಡು ಪನ್ಪುನ ಅಕ್ಲಿಗೆ ನೆನಪಿಪ್ಪುಜಿ ಆ ಒಂಜಿ ಉದ್ದೇಶ ಅಡಿ ಯಾನೊಂಜಿ ವಿಡಿಯೋ ಮನ್ಪುಗ ಪನ್ನೆಂಕ್ ಥಾಟ್ ಇತ್ತನ್ ಮಂಡ್ಯಡ್ ಯಾನ್ ಏಪಲ ಅಂಚನೆ ಒಂಜಿ ವಿಡಿಯೋ ಮಂದಿಜಿ ಗೊತ್ತಾಂಡೆ ಪಂಡ ಓನ್ ಡೈಲಾಗ್ ಡಬಲ್ ಕ್ಯಾರೆಕ್ಟರ್ ಮಂದಿದೆ ಆ ವಿಡಿಯೋ ಮಂದಿಜಿ. ಸೊ ದಾದನ ಒಂಜಿ ಕೋಡೆ ಮನಿ ಪಂದೆ ಕುಲ್ದಿಪ್ಪುನಗ ಒಂಜಿ ಕಂಟೆಂಟ್ ಮನ್ಪುಗದ ಆಲ ವಿಡಿಯೋಲೆ ಜಿ ಒಂಜಿ ಮನ್ಪುಗ ಪಂದು ಮನಸಾಂಡೆಂಕ್ ಅಂಚಕುಲೊಂದು ಯೋಚನೆ ಅನ್ಪುನಾಗ ಇಂದೊಂಜಿ ಕಾನ್ಸೆಪ್ಟ್ ಹಿಂಗೆ ತರಟ್ ಬರ್ತದ ಇತ್ತ ಅದ ಪಂಡ ಯಾನೆನ ಕಣ್ಣಾರೆ ತೂತ ಇತ್ತ ಎಂಕಲಾಂಡ ಯಾನಾಂಡ ಅತೆನಲಕನೆ ಬೇತಕಲಿಪ್ಪರು ನಮ್ಮ ಕಳೆ ಒಂದ ಅಪ್ಪೆಮ್ಮೆನ ಮೂಗಿನ ಮದ ಕಳೆ ಒಂದ ಅಂಡ ಕೆಲವೆರೆಗ್ ಅಪ್ಪೆಮ್ಮಿ ಇತ್ತಿಂಡಲ ಯಾನ್ ತೂತಿನ ಮಟ್ಟಗ್ ಅಕ್ಲೆಗ್ ದಟ್ಯುನ ಆವಡ್ ನೆರ್ಪುನ ಆವಡ್ ದೆನ್ ಮಾತ ಯಾನ್ ತೂತೆ ಗೊತ್ತಾಂಡೆ ಪಂಡ ಅಕ್ಕಳ ಕೋಪ ಮನ್ಪುನು ಪಾತ್ರಂದ ಕುಲುನು ನೆರ್ಪುನು ಅಕ್ಕಲ್ನ ಪಾತ್ರೆಗ್ ಬೆಲೆ ಕೊರಂದು ಇಪ್ಪುನು ದೆನ್ ಮಾತ ಯಾನ್ ತೂತೆ ಅದಾಗ ಅವಿನ ಕಣ್ಣಾರೆ ಯಾನ್ ತೂನಾಗ ಇಂಕೊಂಚ ಮನಸ್ಸು ಬೇಜಾರು ಹಾಕೊಂಡು ಎಂಕಲೆಗೆ ಇಜ್ಜಿ ಮೊಕ್ಲಿಗೆ ಇತ್ತದು ಒಂಜಿ ಮೋಕೆ ಕೊರ್ರೆ ಅವನು ಇಜ್ಜತ್ತ ಅಕ್ಲ ಬೆಲೆ ಗೊತ್ತ ಒಂದು ಸ್ವಲ್ಪ ಥಾಟಿನ ಅಪ್ಪಗ ನಿನ್ನ ಮಂಡ್ಯಡ್ ಬರ್ಪುಂಡು ಗೊತ್ತಾಡೆ ಬೇಜಾರು ಹಾಕ್ಬಂತು ತುನಾಗ ಎಂಕ್ಲೆಗೆ ಅಣ್ಣ ದೇವರು ಕೊಡ್ತೀವಿ ಮಾರೆ ಮೊಕ್ಲು ಇಂಚ ಮಾತ ಮನ್ಪುನಾಗ ಮೊಕ್ಲಿಗೆ ಯೋಗ್ಯತೆ ಇಜ್ಜಿ ನಿಜವಾದ ಕೆಲವರು ಏರು ಅಪ್ಪೆಗೆ ನೆರ್ಪೇರು ಅಪ್ಪೆಮ್ಮಗೆ ನೆರ್ಪೇರು ಅಪ್ಪೆಮ್ಮನ ಪಾತ್ರಕ್ಕೆ ಏನು ಜೇರು ದಟ್ಟಿದ ಪಾತಿರುವೇರು ಅಪ್ಪೆಮ್ಮನ ಮನಸ್ಸಿಗೆ ಬೇಜಾರು ಮನ್ಪೇರೆ ಅಂಚನಕ್ಲೆಂತ ತುನಾಗ ಇಂಕ ನಿಜ ಕೋಪನೆ ಬರ್ಪುಡು ಯೋಗ್ಯತೆ ದಾಂತಿನಕ್ಲಿಗೆ ದೇವರು ಕೊರ್ಪೇರಿ ಯೋಗ್ಯತೆ ಇತ್ತಿನಕ್ಲೆ ಎಂಕಲ್ ಅಂಚಿನಕ್ಲಿಗೆ ದೇವರು ಅವನು ಲೆತ್ತೊಂದು ಪೋಪೇರಿ ಅಕ್ಲೇನು ಲೆತ್ತೊಂದು ಪೋಪೇರು ಅಂಚ ಅದನ್ನ ಹೆಂಗೆ ವಿಡಿಯೋ ಮನ್ಪಗ ಪಂದಾಂಡ ಸೊ ಕುಲು ಒಂದು ಮನಿ ಪಂದಿಪ್ಪುನಾಗ ಸ್ಕ್ರಿಪ್ಟ್ ಬರೆದು ರಪ್ಪ ಅದನ್ನ ಅವು ಎಂಚ ಆಡು ಪಂದು ಇಂಕೆ ಕೊಟ್ಟು ವಿಡಿಯೋ ಅವರ ಮನಸ್ಸು ಮಂತಂಡ ಓಲ ಸಾಧ್ಯ ಪಂಪನೆ ಒಂದು ಸೀರಿಯಸ್ ಇದನ್ನ ಮನಿ ಪಂದ ಜೊತೆ ಇಪ್ಪುನ ಮನಿ ಪಂದ ಕುಲು ಒಂದು ಎಡಿಟಿಂಗ್ ಮೂವಿತು ಒಂದು ಅಂಚ ಮಾತು ಪೊಯ್ಲಡಿತ್ತಾನೆ ನಾನು. ಸೊ ದಾದಾಂಡು ಪಂಡ ರಪ್ಪ ಸ್ಕ್ರಿಪ್ಟ್ ಬರೆ ರಪ್ಪ ಇನ್ನೊಂದು ಸೀರೆ ಇತ್ತಾನೆ ಅಮೆಝಾನ್ ಕನ ಪಂದ ಕೇಟ್ರಿಂಗ್ ಪಂದಂದು ಅವೊಂಜಿ ಬ್ಲೌಸ್ ಯಾನ್ ಪೊಲಾದಿತ್ತ ಅವೇನು ಪಾಡಿ ರಪ್ಪ ರೆಕಾರ್ಡ್ ಮಂತೆ ರಪ್ಪ ಎಡಿಟ್ ಮಂತೆ ಇನ್ಸ್ಟಾಗ್ರಾಮ್ ಅಪ್ಲೋಡ್ ಮಂತೆ ಕೊಂಚ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕೊಂಡು ಗೊತ್ತಾಂಡೆ ಆ ವಿಡಿಯೋದಾದ ಒಂಜಾದ ಜನಕ್ಕೆ ಅವು ಮನ ಮುಟ್ಟೋದಾಕ ಇತ್ತಾನೆ ಪಂಡ ಅಕ್ಲಿಗೆ ಅವಂತದ್ದು ಕನ್ನಡ ನೀರು ಬರೋದು ಪಂದಾಂಡ ಎನ್ನ ಎಫರ್ಟ್ ಮ್ಯಾಟ್ರ ಅನ್ಪಂಡ ಯಾನ್ ಆತ ಎಫರ್ಟ್ ಪಾಡ್ನಿಕ್ಲ ಸಾರ್ಥಕ ಅಂಡ್ ಎನ್ನ ವೀಡಿಯೋ ತೋರಿನ ಕಂಡು ನೀರು ಬರೋದುಂಡು ಎನ್ನ ಅವು ಇಂಟೆನ್ಷನ್ ಇತ್ತೀನಿ ಒಂಜಿ ನೆಡ್ದಾದಂಡಲ ಅಪ್ಪನ ಮೂಕೆ ಗೊತ್ತಾವಳ ಇತ್ತೆ ನೆರ್ಪ ಪತ್ತು ಮಾತ ಮನ್ಪುವ ಕಿರಿಕಿರಿ ಅಪ್ಪನ ಅಕ್ಲು ಪನ್ನೊಂದು ಇಪ್ಪನಾಗ ನಮಕ್ ಬೋಧನೆ ಕೊರ್ನಾಗ ಉಪದೇಶ ಕೊರ್ನಾಗ ಅಂಚ ಮನ್ಪು ಇಂಚ ಮನ್ಪು ಅವು ಮನ್ಪು ಚುಂದು ಮನ್ಪೊಚ್ಚಿ ಪನ್ನಾಗ ಆಂಡ ಅವೇ ಅಕ್ಕಲ್ ನಮ್ಮದು ದೂರ ಇಬ್ಬೊಕ್ಕ ನಮಕು ಆ ಒಂಜಿ ಲೈನ್ ಪಂಡ್ರಲ್ಲ ನಮಗ ಇಂಚ ಮನ್ಪು ಪಂಡ್ರಲ್ಲ ಅಕ್ಕಲ್ ಇಪ್ಪುಜೇರು ಅಂಚ ಆಯ್ತಾ ಕೆಲವರಿಗೆ ಮೆಸೇಜ್ ಬಂತೇರು ಮಸ್ತ್ ಬೇಜಾರಾಂಡ ವಿಡಿಯೋ ತೂದು ಅದು ಆಲ್ಮೋಸ್ಟ್ ಇಂಕ ಮೆಸೇಜ್ ಬಂದಿನ ಕ್ಲಿಯರ್ ಬಂದು ಕೇಂಡ ಅಪ್ಪೆನ ಮೋಕಿ ಕಳೆಯೊಂದಿನಕಲೆ ಅಕ್ಲಿ ಇಂಕ ಮಸ್ತ್ ಜನ ಮೆಸೇಜ್ ಬಂತಿತ್ತೇರು ನಮ್ಮ ಸಬ್ಸ್ಕ್ರೈಬರ್ನಕ್ಲ ಕೆಲವರಿಗೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಬಂತಿತ್ತೇರು ಅಂತ ಬೇಜಾರು ಹಾಕೊಂಡು ನಮಕ್ ಅಕ್ಲ ಮಿತ್ತು ಪ್ರೀತಿ ಇತ್ತನಲ್ಲ ಅಕ್ಕಲ್ ನಮ್ಮೊಟ್ಟಿಗೆ ಇಜ್ಜಿರು ಅವೇ ಅಕ್ಲೆಗ್ ಜೋಕುಲ ಮಿತ್ತು ಪ್ರೀತಿ ಇತ್ತನಲ್ಲ ಆ ಜೋಕುಲಿಗೆ ಅಪ್ಪೆಮ್ಮನ ಮಿತ್ತು ಪ್ರೀತಿ ಉಪ್ಪುಜಿ ಅಂಚಿನ ಕಾಲ ಬೈದಂಡು ಯಾನ್ ದಾದ ಪಂಪುನು ಪಂಡ ಯಾನ್ ದುಂಬುಲ ಪಂತೆ ನಿತ್ತಲ ಪಂಡುಲ ದಾಯ ಪಂದು ಕೇಂಡ ಒರಿತೊಲ್ಲ ನಿಕ್ಲೆಗ್ ಇಪ್ಪುನ ಒಂಜಿ ಅಮೂಲ್ಯమైన ದೇವತೆಲಕಲು ಅಮೂಲ್ಯమైన ದೇವರೆಲ್ಲ ಮಿತ್ತು ನಮಕ್ ಅಕ್ಕಲ ಮನಸ್ಸಿಗೆ ಬೇನೆ ಕೊಡ್ದು ನಮ್ಮ ಉದ್ದಾರ ಆಯರ ಉಂಡ ಏಪಲ ಸಾಧ್ಯ ಇಜ್ಜಿ ನಮ್ಮನಿ ಭೂಮಿ ಕಂತ ಪಾರ್ದನಕಲೆ ಅಕ್ಕಲು ಪಂದು ಪಂಡಿ ಬೊಕ್ಕ ಅಕ್ಕಲ್ನ ಕಣ ನೀರು ಬರ್ಪವನು ಅಕ್ಕಲಿಗೆ ಮನಸ್ಸಿಗೆ ಬೇಜಾರು ಕೊರ್ಪನು ಇದು ಏಪಗ್ಲ ನಮಕ್ ಎಡ್ಡೆ ನೆತ್ ಇತ್ತೆ ಏನ ಪಂಡ ಅಕ್ಕಲ್ ನಮಕ್ ನೆರ್ಪಿರ ದಾಯಾಗ ನೆರ್ಪಿರ ನಮಕ್ ಎಡ್ಡೆ ಆಯ್ರೆಗೋಸ್ಕರ ನೆರ್ದುಂಬು ಯಾಂದಲ ಮಲ್ಲ ಸಾಚದೆ ಬಂದು ಪನ್ಪುನದೆ ನೆರ್ದುಂಬು ಎಂಕ್ ಎನ್ನ ಪಪ್ಪ ಅಮ್ಮ ಇಪ್ಪುನಾಗಲ್ ಹಿಂಗೆ ನೆರ್ನಾಗ ಎನ್ನ ಮನಸ್ಸು ಅವೇ ಥಾಟ್ ಬರೋಂತೀನಿ ಎಂಚಿನ ಮಾರಿ ಏತ್ತು ಮೇರುಂಚಿ ವಿಷಯ ಪಂಡ ದುಂಬೇನು ಕಾಲೇಜ್ ಮದ ಪೋನಾಗ ಮಸ್ತ್ ಬರೀ ಕಮ್ಮಿ ಬೇಲೆ ಮತ ಮಂತೊಂತೆ ನುಪ್ಪು ಕಜಿಪ್ಪು ಅಡಿಗೆ ಮತ ಮಂತೊಂದೆ ಕೆಲವರು ಎಂಕಾಯಿ ಜನ ಪಪ್ಪ ಮಂತು ಕೊರೊಂತೇರಿ ಇಂಕ ಈ ಕುಂಟರ್ದು ಮಾತ ಇಂಕ ಅಪಗ ಪಂಡ ಬಾರಿ ಉದಾಸೀನ ಆ ಟೈಮ್ ಒಂಜಿ 2 ದಿನ ಕೊರನ ರಜೆ ಇಪ್ಪುನಾಗ ಅಂಚ ಮಾತ ಅರ್ಧಂತೆ ಅಂಚ ಒಂದಿನ ನಾನು ಪಂಡ ಪೊಪ್ಪೆಣ್ಣ ಕೋಪ ಇಪ್ಪುನಾಗ ಪಪ್ಪ ಅರ್ನ ಫ್ಯಾಮಿಲಿದಾಗಲೇ ಕಾಲ್ ಬಂತಿದ್ದು ಬಂತನ ಅಲ್ಲಿ ಕುಂಟರ್ದು ಜಲು ಅಂಚ ಇಂಚ ಎಂಕ ಮಸ್ತ್ ಬೆಚ್ಚ ಆದಿತ್ತಂಡು ದಾದ ಈ ಪೊಪ್ಪೊಂಜಿ ಇಲ್ಲದ ವಿಷಯನ ಪಿಡದ ಕಡೆ ಇಂಚಿನಿಕ್ಕು ಪಂಡಡು ಪಂಡ
ಅರೆರಡ ಪನ್ಪೇರು ಅಕ್ಲ ಮಲದಾಲ ಸಾಚಿರತ್ತು ನಮಕ್ ಪಿರಿಯಡ್ ದಾದ ಪನ್ಪುನಕ್ಲೆ ಅಂಚಾದ್ ಹೆಂಗ್ ಮಂಡೆಚ್ಚೋದ್ರು ಮುಕ್ಳು ಮೇರ್ ಪೋದು ಅಂಚಿನ ಅಕ್ಲು ಮಲ್ಲ ಟೇಪ್ ರೆಕಾರ್ಡರ್ ಅವು ಇಡೀ ಊರು ಸ್ಪ್ರೆಡ್ ಹಾಕೊಂಡು ಅಂಚಿನ ಕತೆ ಕುಲ್ ಮಾತ ಸೊ ಯಾನ್ ಪಪ್ಪಡ ಕೋಪಡ ಮಾತ ಕುಲ್ಲುಂತ ಒಂಜಿ ತಿಂಗೋಲ್ ಪಾತ್ರದ ಮಾತ ಕುಲ್ಲಿನೆಲ್ಲ ಉಂಡು ಕಾಂತಾರ ಮೂವಿ ಬರ್ಪುನಂಚಿನ ಟೈಮ್ ಉಂಡು ಆತನಂಚಿನ ಇನ್ಸಿಡೆಂಟ್ ಸೊ ಇತ್ತೆ ಹಾಪುಂಡು ಯಾನ್ ಆ ಒಂಜಿ ತಿಂಗೋಲ್ ಪಾತ್ರೆ ತುಂಡು ಇತ್ತದ ಒಂಜಿ ಕೊರಗಡು ಒಂಚೂರು ಕಮ್ಮಿ ಆತು ಬರೀ ಕಮ್ಮಿ ಆತು ಎಡ್ಡ ಮೆಮೊರೀಸ್ ಇಪ್ಪುನು ಪಂದ್ ಕೇಡ್ಡ ತೆಲ್ತೊಂದು ಪತ್ತೊಂದು ಖುಷಿಟಿತ್ತ ಆಂಡ ದಾದನ ಇತ್ತೇನೇನಾಗ ನಾಪುಡು ಅವು ಯಾಂದಾದ ಮನ್ಪುಡು ಬಂಡ ಇದು ವಿಡಿಯೋ ತೂಪು ನಂಚಿನ ಪೊಂಡು ಆವಡ ಆಂಡು ಆವಡ ಏರೆ ಆವಡ ನಿಖಲ್ನ ಪಪ್ಪ ಅಮ್ಮನ ನಿಖಲ್ ಎಡ್ಡೆಡ್ತೂಲೆ ಒವ್ವ ಓವು ದೇವಸ್ಥಾನಕ್ಕೆ ಒಪ್ಪ ಒಲ್ಪ ಊರುಡು ಕಾರ್ನಿಕೊಂಡು ಉಂಡು ಪಂದ ನಮ್ಮ ಪೋಪ ಕೈ ಮುಗ ಪರಕೆ ಪಾಡುವ ಅವೇ ನಿಖಲ್ನ ಎದುರಿಪ್ಪು ನಂಚಿನ ದೇವರನ್ನ ಒಂಜಿ ದಿನ ಕಾರ್ಗೆ ಬುರ್ದಕ್ಲ ಆಶೀರ್ವಾದಕ್ಕೆ ಏನ್ಲೆ ಮನಸಾರೆ ಅಕ್ಕಲ್ ನಿಕ್ಲಿಗೆ ಆಶೀರ್ವಾದ ಕೊರಿಯರು ಪಂದನ ಐಡ್ದು ಮಲ್ಲ ದೇವರನ್ನ ಓ ಬ್ಲೆಸ್ಸಿಂಗ್ಸ್ ದಾಲ ಮ್ಯಾಟ್ರ್ ಆಪುಜಿ ದಾಪಣ್ಣ ಅಕ್ಕಲ ಬ್ಲೆಸ್ಸಿಂಗ್ ಒಂಜಿತ್ತ ನಮಕ್ ಊಡು ಪೋದ್ಲ ಬದುಕೋಲಿ ಅಂಚ ಪಂಡ ದೇವೇರು ಎಲ್ಯ ಪಂದತ್ತು ನಾನು ಅಪ್ಪೆಮ್ಮೆ ಹಿಡ್ದು ಮಲ್ಲ ಪಂದೆ ಯಾನ್ ನಂಬುನು ಅಂಚಾದು ಸೊ ಈ ವಿಡಿಯೋ ತೂದಾಂಡಲ ಕೆಲವೇರ್ನ ಮನಸ್ಥಿತಿ ಬದಲಾವಡು ಪನ್ಪುನಂಚಿನ ಒಂಜಿ ಆಸೆ ಅದೇ ಬೊಕ್ಕದಾಲ ಆಪುಜಿ ಪಂಡ್ರೆ ಆಪುಜಿ ಕೆಲವರಿಗೆ ಅವು ಮಲ್ಲೊಂಜಿ ಅಪ್ಪತ್ತಲ ಮುಗೇರಿಜಿ ಅಂಚ ಇಂಚ ಪಂದಂದು ಮಲ್ಲಜಿ ಇಕ್ಕಲು ಕೇಳಲೆ ಬುಡ್ಲೆ ದಾಲ ಮನ್ಪುಲೆ ಅವು ಅರ್ಥ ಆಪುನಕ್ಲಿಗೆ ಅರ್ಥ ಆಪುಂದು ಯಾಪಂಡ ಕಳೆಯೋನಕ್ಲಿಗೆ ಮಾತ್ರ ಗೊತ್ತು ಐತ ಬೆಲೆ ಇಪ್ಪುನಕ್ಲಿಗೆ ದಾದ ಗೊತ್ತಾಯ್ತ ಬೆಲೆ ಪಂದೊಂದು ಒಂಜಿ ಪಾತೆರನೇ ಉಂಡು ಕೋಟಿ ಎತ್ತು ಮಿಲಿಯನ್ ಬಿಲಿಯನ್ ಕೊಡಲ ಅಪ್ಪೆಮ್ಮೆ ಪೋಯಿನ ಅಪ್ಪೆಮ್ಮೆನ ಪಿರಕನೇರನ ಮಾಡಿದ ಸಾಧ್ಯ ಇಜ್ಜಿ ಅನ್ಸಾದ ಇಪ್ಪುನಾಗ ಎಡ್ಡೆಡ್ತೂಲೆ ಅಕ್ಲ ಆಸೆನ ಪೂರೈಸಲಿ ಅಕ್ಲಿಗೆ ಇಲ್ಲಿ ಸರ್ಪ್ರೈಸ್ ಕೊರೊಂದು ಇಪ್ಪಲೆ ಮನಸ್ಸು ಖುಷಿ ಆವಾಗಲೇ ಗೀತೆ ಈವನ್ ಇಂಕಲ್ಲ ಪಪ್ಪನ ಬರ್ಡೇ ಮಾತ ಬಂದಾಗಿತ್ತು ನೆಕ್ಸ್ಟ್ ಜುಲೈ ಬರ್ತನ ಪಪ್ಪನ ಬರ್ಡೇ ಮಾತ ಬಂದಾಗ ಪಪ್ಪಗೆ ಸರ್ಪ್ರೈಸ್ ಅದು ಕೇಕ್ ಕಣಪ್ಪನು ಪಪ್ಪ ಬಂದಂತೀರಿ ಫಸ್ಟ್ ಟೈಮ್ ಅವ್ರು ಕೇಕ್ ಕಟ್ ಮಾಡಿ ಬಂದಿರ್ತೀರಿ ಪಪ್ಪ ಏನ ಲೈಫ್ ಹುಡುಗ ಫಸ್ಟ್ ಟೈಮ್ ಕೇಕ್ ಕಟ್ ಮಾಡ್ಬೋದು ಒಂಜಿ ಖುಷಿ ಉಂಡು ಅದನ್ನ ಜೋಕುಲು ಕೇಕ್ ಕಟ್ ಮಾಡ್ತೇನೆ ತಪ್ಪ ಅಂದ್ರೆ ಎಂಕ್ಲಿಗೆ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಪಪ್ಪ ಎಂಕ್ಲಿಗೆ ಕೊರ್ನಂಚಿನ ಪಾಕೆಟ್ ಮನಿ ಎಂಕಲ್ ಸೇವಿಂಗ್ಸ್ ಮಾಡ್ತಿದೆ ಕೇಕ್ ಕನ್ನ ಅಂತ ಆ ಒಂಜಿ ವರ್ಷ ಅಪ್ಗ್ರೇಡ್ ಆಯ್ಬೇಕಾಗ ಕೇಟ್ರಿಂಗ್ ಪರಸೂರು ಮಾಡ್ತಿದ್ದೆ ಪಪ್ಪಗೆ ಗೊತ್ತಾಗೋದಿಲ್ಲ ಕೇಟ್ರಿಂಗ್ ಪೋ ಅಂತ ಪಂಡ ಕಾಲೇಜ್ ರಜೆ ಉಪ್ಪುನಾಗನೆ ಎಂಕ್ಲಿಗೆ ಮೀಟಿಂಗ್ ಮತ್ತೆ ರಜೆ ಇತ್ತು ಅಂತುಂಡು ಸೊ ಪಪ್ಪಡ ರಜೆ ಬಂದು ಪಂಡದು ಕಾಲೇಜ್ ಉಂಡು ಬಂದು ಪಂಡದು ಯೂನಿಫಾರ್ಮ್ ಡೇ ಪೋ ಅಂತ ಯಾನೆ ಅಲ್ಲಿ ಬೊಕ್ಕ ಎಂಕ್ಲಿಗೆ ಸಾರಿ ಕೊರು ಅಂತಾರೆ ಸೊ ಕೇಟ್ರಿಂಗ್ ಪೋದು ಅಲ್ಪೊಂತಿಕ್ಕಿನ 350 ಇಕ್ಕೊಂತು ಎಂಕ್ಲಿಗೆ ಆ 350 ರೂಪಾಯಿಡ್ 2-3 ಸರಿ ಪೋದು ಶರ್ಟ್ ಚಪ್ಪಲು ಮಾತ ಇಂಕಲ್ ಕಂತು ಕೊಡ್ದಿತ್ತ ಪಪ್ಪಕ್ಕೆ ಏನಂತಾರೆ ಒಲ್ತು ಕಾಸು ಇರ್ನನೆ ಬಂದು ಪನು ಅಂತ ಅವನ ಜಡ್ಡೆ ಮೆಮೊರಿ ಬಂದು ಪಂದಲ್ಲಿ ಇತ್ತವ ಸಾಧ್ಯ ಇತ್ತ ಬೇನೊಂದು ಇಲ್ಲ ಕೈಟ್ ಕಾಸುಂಡು ಅಣ್ಣ ಯಾನ್ ಏರಿ ಕೊರ್ಪುನು ಎನ್ನಕ್ಲೇ ಪಂದಿಜಾತ ಅನ್ಸಾತದು ಸೊ ಐಕ್ ನಿಕ್ಲ ರಿಕ್ವೆಸ್ಟ್ ಅರ್ಥ ಬಂದು ಎನ್ನುವೆ ಓಕೆ ಇಂಥ ವಿಡಿಯೋ ಈತೆ ಶಾರ್ಟ್ ಅದು ಸ್ವೀಟ್ ಅದು ನಮ್ಮ ಪಪ್ಪ ಅಮ್ಮನ ಬಗ್ಗೆ ಈಗ ನಿಕ್ಲಿಗೆ ಸ್ಟಾರ್ಟ್ ಬಂದು ಎನ್ನುವೆಯಾನ ಸೊ ಲೈಕ್ ಮನ್ಪ್ಲೈ ಅಂಚನೆ ದಾದಾಂಡಲ ವಿಷಯ ನಿಕ್ಲಿಗೆ ಪಂಡ್ರೆ ಇರ್ತಾನೆ ಪಪ್ಪ ಅಮ್ಮನ ಬಗ್ಗೆ ಎಲ್ಲ ಪಂಡ್ರೆ ಇರ್ತಾನೆ ಕಮೆಂಟ್ ಮನ್ಪ್ಲೆ ನಿಕ್ಲ ಕಮೆಂಟ್ ಬಂದಾಗ ಎಂಕ್ಲ ಖುಷಿ ಆಪುಂಡು ಓಕೆ ಜನ ವಿಡಿಯೋ ತಗೊಂಡಿರುತ್ತೆ ಕಮೆಂಟ್ ಪಾಡೋದಿರುತ್ತೆ ಮಕ್ಳಿಗೆ ನಾ ವಿಡಿಯೋ ಇಷ್ಟ ಆಪುಂಡು ಬಂದು ಎಂಕ್ ಅವನು ಓದುನಾಗ ಮಸ್ತ್ ಖುಷಿ ಆಪುಂಡು ಯಾನ್ ಇತ್ತಿತ್ತರ ಮಾತ್ರ ರಿಪ್ಲೈ ಕೊರೋ ಟ್ರೈ ಮಂತೊಂದಿಲ್ಲ ಯಾನ್ ಪ್ರತಿಯೊಂದನ ಕಮೆಂಟ್ ಯಾನು ಓದುವೆ ಅನ್ಸ ಅದು ಕಮೆಂಟ್ ಪಾಡ್ಲೆ ಎಂಕ್ಲ ಖುಷಿ ಆಪುಂಡದಾಗ ನಾನಾತ್ರ ವಿಡಿಯೋ ಪಾಡ್ರೆ ಎಂಕ್ಲ ಮನಸ್ಸು ಆಪುಂಡು ಪನೊಂದು ಏನತ್ತ ವಿಡಿಯೋ ಐಡಿಗೆ ಎಂಡ್ ಮಂತೊಂದಿಲ್ಲ ಟಾಟಾ ಟೇಕ್ ಕೇರ್ ಬೈ ಸಿಯಾ ಪಪ್ಪ ಅಮ್ಮನ ಇಟ್ಟಿರ್ತಾನೆ ಅವೇ